ಹಾಯ್ ಫ್ರೆಂಡ್ಸ್ ಮತ್ತೆಂಚೆಲ್ಲರು ಯಾನು ಹುಷಾರಿಲ್ಲ ನಿಖಿಲ ಹುಷಾರಿಲ್ಲ ಅಂದ್ರೆ ಏನದೆ ಇತ್ತೆಂಕಲ್ಲ ಊರದ ಜಾತ್ರೆ ಅವನುಂಡು ಏರಗ್ ಮಾತ ಮಹಾಲಿಂಗೇಶ್ವರ ದೇವರನ ಕತೆ ಗೊತ್ತುಂಡು ಈತ ವಿಡಿಯೋದ ವಿಷಯನೇ ಅವು ಯಾನ್ ಪಂಪುನರ್ದು ಸೋಕು ನನ್ನ ಅಕ್ಕ ಕತೆ ಸೋಕು ಪಂಪಲ್ ಬಲ ಅಕ್ಕ ಯಾನ್ ಲಕ್ಕದಕ್ಕ ಈ ಕುಲ್ಲು. ಹಾಯ್ ಫ್ರೆಂಡ್ಸ್, ದಾದ ವಿಷಯ ಗೊತ್ತಾಂಡತೆ ನಮ್ಮ ಎಗ್ಗಿ ಬತ್ತ ಪಂಡೇತ ಅವೇ ಮಾಲಿಂಗೇಶ್ವರ ದೇವರನ ಕಥೆನ ಕೇನಿಯರು ರೆಡಿ ಇಲ್ಲರತ. ದುಂಬುದ ಕಾಲಡ್ ಮೂಜಿ ಬ್ರಾಹ್ಮಣರು ಇತ್ತೇರು. ಅಕಲು ದಕ್ಷಿಣ ಭಾರತಗ್ ಯಾತ್ರೆಗ್ ಪೋದಿತ್ತೇರು. ಅಕಲು ಹಿಂದೂ ಪವಿತ್ರ ಕ್ಷೇತ್ರವಾಯಿನ ಕಾಶಿಗ್ಲ ಪೋದಿತ್ತೇರು. ಕಾಶಿರ್ದು ಶಿವಲಿಂಗನ್ನ ಪಡೆಯೊಂಡೇರು. ಐನ ಪೂಜೆಲ್ಲ ಮಂತೊಂದಿತ್ತೇರು. ಮೂಜಿ ಜನಲ ಶಿವ ಭಕ್ತರು ಆದಿತ್ತೇರು. ಒಂಜಿ ದಿನ ಅಕಲು ದಕ್ಷಿಣ ಕನ್ನಡಗ್ಲ ಬರ್ಪೇರು. ಮೂಜಿ ಜನಟ್ ಒಂಜಿ ಬ್ರಾಹ್ಮಣೆ ಪುತ್ತೂರುಗು ಬರ್ಪೇರು. ಅಕಲು ಬೊಲ್ಪುಗು ಬೇಗಲಕ್ಕದ ಪವಿತ್ರ ಸ್ನಾನ ಮಂತೊಂದಿತ್ತೇರು. ಶಿವನ ಪೂಜೆಗ್ ಪೂನು ಸಂಗ್ರಹ ಮಂತದು ಪೂಜೆದ ಸಾಮಾನ್ಗು ಬೋಡಾದ ಬಂಗಾರಾಜನ ಅರಮನೆಗೆ ಪೋಪೇರು. ಆ ದಿನ ಸೋಮವಾರವಾದಿಪ್ಪುಂಡು. ಆನೆ ಶಿವನ ಆರಾಧನೆ ಮನ್ಪುನ ದಿನ. ಆ ಬ್ರಾಹ್ಮಣ ಬತ್ತಿನ ರಾಜ ಗೊತ್ತಾದಿಪ್ಪುಜಿ ದಾಯಪಂಡ ಆಯನ ಮೆಗ್ದಿಗ್ ಹೆರಿಗೆ ನೋವು ಆದಿಪ್ಪುಂಡು. ಅಂಚ ರಾಜ ಆತಂಕಡಿಪ್ಪೆ. ಅಪಗ ರಾಜನ ಮಂತ್ರಿ ಬ್ರಾಹ್ಮಣನು ತೂದು ರಾಜನ ಸಮಸ್ಯೆನು ಪನ್ಪೆ. ಅಪಗ ಬ್ರಾಹ್ಮಣ ರಾಜನ ಮೆಗ್ದಿಗ್ ಆಶೀರ್ವಾದ ಕೊರ್ಪೆರು. ದಾದ ಆಶೀರ್ವಾದ ಪಂಡ ಆಲು ಸುರಕ್ಷಿತವಾದ ಪೆದ್ದಾಡು ಆನು ಬಾಲೆನು ಪೆದ್ದಾಡು ಪನ್ಪುನ. ಅಂಚನೆ ರಾಜನ ಮೆಗ್ದಿ ಆನು ಬಾಲೆಗ್ ಜನ್ಮ ಕೊರ್ಪ. ರಾಜಗ್ ಖುಷಿ ಆಪುಂಡು, ಒರಿನಕ್ಲೆಗ್ ಆಶ್ಚರ್ಯಲ ಆಪುಂಡು. ಅಪಗ ರಾಜೆ ಬ್ರಾಹ್ಮಣಗ್ ಧನ್ಯವಾದಲ ಪನ್ಪೇರು. ಬೊಕ ಪೂಜೆಗ್ ಬೋಡ್ತಿನ ಸಾಮಗ್ರಿನ ತಯಾರಿ ಮನ್ಪೇರು. ಆಂಡ ಬ್ರಾಹ್ಮಣೆ ಗೊತ್ತಿಜ್ಜಂದೆ ಶಿವಲಿಂಗನ್ನ ಲತ ಮಿತ್ತುದೀದು ಪೂಜೆ ಮನ್ಪೆ. ಪೂಜೆದಕ್ಕ ಬ್ರಾಹ್ಮಣೆ ಶಿವಲಿಂಗನ ದೇರ್ಪೆರೆ ತೂಪೇರು. ಆಂಡ ದೇರ್ಪೆರೆ ಆಪುಜಿ. ರಾಜನ ಸೈನಿಕರ್ಲ ದೇರ್ಪೆರೆ ತೂಪೇರು. ಆಂಡಲ ಅವ್ಲ ಆಪುಜಿ. ಲಾಸ್ಟ್ಗ್ ರಾಜನ ಆನೆ ಬತ್ತದ ದೇರ್ಪೆರೆ ಪ್ರಯತ್ನ ಪಟ್ಟುಂಡು. ಆಂಡ ಆ ಶಿವಲಿಂಗ ಮಲ್ಲ ಮಲ್ಲ ಅದು ಪೋಪುಂಡು. ಶಿವಲಿಂಗ ಮಹಾಲಿಂಗ ಆದ ಆನೆನ ಛಿದ್ರ ಛಿದ್ರ ಮನ್ಪುಂಡು. ಛಿದ್ರ ಛಿದ್ರ ಆಯ್ನ ಆನೆದ ದೇಹ ಒಂಜೊಂಜಿ ದಿಕ್ಕಗ್ ಬೋಂಡು. ಆನೆದ ಕೊಂಬು ಬೂರ್ನ ಜಾಗಗ್ ಕೊಂಬೆಟ್ಟೊಂದು ಪನ್ಪೇರು. ಕರಿ ಬೂರ್ನ ಜಾಗನ್ ಕರಿಯಾಲ ಅಂದ್ ಪನ್ಪೇರು. ಕಾರ್ ಬೂರ್ನ ಜಾಗನ್ ಕಾರ್ಜಾಲ ಅಂದ್ ಪನ್ಪೇರು. ಕೈ ಬೂರ್ನ ಜಾಗನ್ ಕೈಪಾಲ ಅಂದ್ ಪನ್ಪೇರು. ಬೀಲ ಬೂರ್ನ ಜಾಗನ್ ಬೀದಿ ಮಜಾಲ್ ಅಂದ್ ಪನ್ಪೇರು. ತರೆ ಬೂರ್ನ ಜಾಗನ್ ತಲೆಪ್ಪಾಡಿ ಪನ್ಪೇರು. ಬೆರಿ ಬೂರ್ನ ಜಾಗನ್ ಬೆರಿ ಪದವ್ ಪನ್ಪೇರು. ಪುತ್ತೂರ್ದ ಸುತ್ತಮುತ್ತ ಈ ಊರುಲೆನು ತೂವೊಲಿ. ಕೊಂಜಿ ಆನೆ ದೇವಾಲಯದ ತೊಟ್ಟಿಗೆ ಬೂರ್ನೆರ್ದಾದ್ ಆ ನೀರ್ ಪರ್ದ್ ಆನೆ ಬದುಕುಜಿ ಪಂದ್ ನಂಬುವೆರ್ ಇತ್ತೆಲ. ಇಂದು ಈತ್ ಪುತ್ತೂರು ಮಾಲಿಂಗೇಶ್ವರನ ಕತೆ. ಈ ಕತೆ ಇಷ್ಟ ಆದಿತ್ತಂಡ ಕಮೆಂಟ್ ಪನ್ಲೆ. ಥ್ಯಾಂಕ್ ಯು. ಏರ್ ಮತ್ತ ಸಬ್ಸ್ಕ್ರೈಬ್ ಅಂತಿದ್ದಾರೆ ಇತ್ತೇನೆ ಬೇಗ ಮನ್ಪ್ಲೆ. ಬಾಯ್.